ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ನಮ್ಮ ದೇವಸ್ಥಾನಡ್ ಲೇಸಿಲೇಡ್ ಮಾತ ಮಲ್ಪುನಂಚಿತ್ನ ಉಪ್ಪಡ್ ಮಲ್ತೊಂದುಲ್ಲೆ ಅಂಬಡೆದ ಉಪ್ಪಡ್ ಚಟ್ಪಟ್ ಉಪ್ಪಡ್ ಮಸ್ತ್ ಲಾಯ್ಕ್ ಹಾಪುಂಡು ಎರೆಗ್ಲ ಉಪ್ಪಡ್ ಮಲ್ಪರೆ ಬರ್ಪುಜಿ ಪನ್ನಗ್ಲಿ ಈ ರೀತಿ ಹೊರ ಟ್ರೈ ಮಲ್ಪಲೆ ಮಾತ್ರ ಒಂದೇನು ಜಾಸ್ತಿ ದಿನ ಸ್ಟೋರ್ ಮಲ್ತದಿ ಇವರೇ ಹಾಪುಜಿ ಒಂಜಿ ವಾರದ ಇದು ತಿನ್ನೋಲಿ ಬಲೆ ಉಪ್ಪಡ್ ಎಂಚ ಮಲ್ಪುನದು ತೂಕ ಅವಿಡ್ದು ಬೇರೆ ಮಾತೇನ ಚಾನಲ್ಗೆ ಪುಸ್ತಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ. ತೊಲೆ ಪತ್ತ ಅಂಬಡೆಗೆ ತೊಂದೆ ಕ್ಲೀನ್ ಮಲ್ತು ದೆಕ್ಕದಿಗೆ ತೊಂದೆ ಇತ್ತೆ ಒಂದೇನು ಬೇಯ್ ಪದಿಗೆ ತೊನ್ಗ ತೊಲೆ ನೀರು ಲಾಯ್ಕ್ ಕೊದಿ ಬನ್ನಾಗ ಯಾನು 3 ಗ್ಲಾಸ್ ನೀರು ಪಾಡ್ದಿತ್ತೆ ಲಾಯ್ಕ್ ಕೊದಿ ಬನ್ನಾಗ ಯಾನು 2 ಮಲ್ಲ ಚಮಚದತ್ತು ಕಲ್ಲುಪ್ಪು ಪಾಡೊಂದುಲ್ಲೆ ಇತ್ತೆ ನೆಕ್ಕೆ ಅಂಬಡೆ ಪಾಡ್ಗ ಅಂಬಡೆ ಪಾಡ್ದು ಬೇಯ್ ಪದಿಗೆ ತೊನ್ಗ ಇತ್ತೆ ಒಂದೇನು ಮುಚ್ಚಿದು ಬೇಯರ್ದಿಕ್ಕ ಒಂದು ಬೇಯಡು ತೂಕ ಐತೆ ಅಂಬಡೆ ಲಾಯ್ಕ್ ಬೇಯ್ದುಂಡು ತುಲೆ ಅಂಬಡೆ ಲಾಯ್ಕ್ ಬೇಯ್ದುಂಡು ಇತ್ತೆ ನೆತ್ತ ನೀರು ಅರ್ತಿಗೆ ತೊನ್ಗ ನೀರು ಅರ್ತಿಗೆ ತೊಂದು ಅಂಬಡೆ ಕಂಪ್ಲೀಟ್ ಚಪ್ಪೆ ಅವಳು ಅದ ಮುಟ್ಟ ನಮ್ಮ ಮಸಾಲ ರೆಡಿ ಮಲ್ತಿಗೆ ತೊನ್ಗ ಸುರುಟ್ ನಮ್ಮ ಮುಂಚಿ ರೋಸ್ಟ್ ಮಲ್ತಿಗೆ ತೊನ್ಗ ಯಾನೊಂಜಿ ಇರುವ ಮುಂಚಿದೆ ತೊಂದರೆ ಒಂದೇನು ಫ್ರೈ ಮಲ್ತಿಗೆ ತೊನ್ಗ ನೆಕ್ಕೆ ಎಣ್ಣೆದಾಲ ಪಾಡ್ರೆಜ್ಜಿ ಡ್ರೈ ರೋಸ್ಟ್ ಮಲ್ತಿಗೆ ತೊಂಡ್ರೆಗ ಒಂದು ಫ್ರೈ ಆವಡ್ ತುಲೆ ಮುಂಚಿ ರೋಸ್ಟ್ ಆಯ್ನೆ ಯಾವ ಇತ್ತೆಗೆ ಇತ್ತೆ ನೆಕ್ ಸಾಸೆಮಿ ಪಾಡ್ಗ ಮಲ್ಲ 2 ಚಮಚದಾತು ಸಾಸೆಮಿ ಬಕೊಂಜಿ ಎಲ್ಲೆ ಸ್ಪೂನ್ದಾತು ಜೀರಿಗೆ ಬಕೊಂಜಿ ಇರುವ ಕಾಳು ಮೆತ್ತೆ ಪಾಡ್ದು ಫ್ರೈ ಮಲ್ತದೆ ತೊನ್ಗ ತುಲೆ ಒಂದು ಕಾಯಿಂಡು ತುಲೆ ಮೆತ್ತೆ ಕೆಂಪು ಕೆಂಪು ಕಾಯ್ದುಂಡು ತುಲೆ ಈತ ಕಾಯಿಂಡ ಯಾವ ನೆನಿತೆ ಗೆಪ್ಪುಗ ತುಲೆ ಮಸಾಲ ಮಾತ ಡ್ರೈ ರೋಸ್ಟ್ ಮಲ್ತಾಂಡು ಇತ್ತೆ ನೆಕ್ಕೊಂಜಿ 1/4 ಸ್ಪೂನ್ ದಾತು ಮಂಜೋಲ್ದ ಪೊಡಿ ಬೊಕೊಂಜಿ ಅರ್ಧ ಲಿಂಬೆ ಗಾತ್ರದಾತು ಹಿಂಗ್ ತುಲೆ ಅಂಟು ಹಿಂಗ್ ಒಂದೇನು ಬೋಡೋಣ ಒಂತೆ ಫ್ರೈ ಮಲ್ತಲ ಪಾಡುಲಿ ಏನು ಪಜ್ಜಿಯೇ ಪಾಡೊಂದುಲ್ಲೆ ಇತ್ತೆ ಒಂದು ಕಂಪ್ಲೀಟ್ ಚಪ್ಪೆ ಆಯ್ಬಕ್ಕ ನೀರು ಪಾಡ್ರೆ ಬಲ್ಲಿ ಒಂದೇನು ಸಣ್ಣ ಪೊಡಿ ಮಲ್ತಿಗೆ ತೊನ್ಗ ತುಲೆ ಬೇಯ್ಪದಿನ ಅಂಬಡೆನು ಚಪ್ಪಾಯಿ ಬಕ್ಕ ಒಂದೇನು ಗುದ್ದುದಿಗೆ ತೊಂದ ಇತ್ತೆ ನೆಕ್ಕ ನಮ್ಮ ಪೊಡಿ ಮಲ್ದಿನ ಮಸಾಲೆ ಪಾಡ್ಗ ತುಲೆ ಸಣ್ಣ ಮಲ್ತ ಪೊಡಿ ಮಲ್ತಿಗೆ ತೊಂದ ಮಸಾಲೆ ಅಂಬಡೆ ಬೇಯ್ಪದತೆ ಅವೇ ನೀರು ಮಿಕ್ಸ್ ಮಲ್ಪರೆ ಬೇತೆ ನೀರಿಗೆ ತೊಂದರೆ ಗಿಜ್ಜಿ ಮಸಾಲೆ ಒಂತೆಂತೆನೆ ನೀರು ಪಾಡ್ದು ನಂಗೆ ಗಸಿ ಏತು ಬೋಡು ಆತ ದಪ್ಪ ದಿಂಡ ಯಾವು ತುಲೆ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ತದೆ ತೊಂಗ ನಿಗ್ಲಿಗೆ ಏತು ಗಸಿ ಬೋಡು ಆತ ದಪ್ಪ ದಿಂಡ ಯಾವು ತುಲೆ ಒಂದೇನು ಲಾಯ್ಕ್ ಮಿಕ್ಸ್ ಮಲ್ತ ತುಲೆ ಈತ ದಪ್ಪ ಗಸಿ ದೀತೆ ರೆಡಿ ಒಂಜಿ ಒಗ್ಗರಣೆ ಪಾಡ್ಗ ಒಂದು ರೆಡಿ ಆಂಡ್ ಇತ್ತೆ ನಮ್ಮ ಒಗ್ಗರ್ನಿಗೆ ಒಂಜಿ ಚಮಚ ಎಣ್ಣೆ ಪಾಡೊಂದುಲ್ಲೆ ತಾರದ ಎಣ್ಣೆ ಪಾಡೊಂದುಲ್ಲೆ ಒಂದು ಬೆಚ್ಚ ಅವಡು ಎಣ್ಣೆ ಬೆಚ್ಚ ಅಂಡ್ ಇತ್ತೆ ನಿಕ್ ಒಂಜಿ ಚಮಚ ಸಾಸೆಮಿ ಒಂಜಿ ಗೆಲ್ಲು ಬೇಡ್ ಸೊಪ್ಪು ಒಂದಿತ್ತೆ ಕಾಯಿ ಲಾಯ್ಕ್ ತುಲೆ ಒಂದಿತ್ತೆ ರೆಡಿ ಆಂಡ್ ಒಂದಿತ್ತೆ ಒಂತೆ ಚಪ್ಪೆ ಅವಡು ಆಯ್ಬೇಕು ಒಗ್ಗರಣೆ ಪಾಡ್ಗ ಇತ್ತೆ ನೆಕ್ ಒಗ್ಗರಣೆ ಪಾಡ್ಗ ತುಲೆ ಒಗ್ಗರಣೆ ಪಾಡ್ದು ಒಂಜಿ ಮಿಕ್ಸ್ ಮಲ್ತಿಗೆ ತೊನ್ಗ ಅಂಬಡದ ಉಪ್ಪಡ ರೆಡಿ ಆಂಡ್ ಮಸ್ತ್ ಸೂಪರ್ ಆಪುಂಡು ನಿಗಲ ಈ ರೆಸಿಪಿ ಟ್ರೈ ಮಲ್ಪ್ಲೆ ನಿಗ್ಲಿಗೆನೆ ಈ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊಡ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಮಾತೇನ ಚಾನಲ್ಗೆ ಪುಸತ್ತಾಗ ಸಬ್ಸ್ಕ್ರೈಬ್ ಮಲ್ತಿಂಕ್ ಸಪೋರ್ಟ್ ಮಲ್ಪ್ಲೆ ಯಾನ್ ನಲ್ಲಾತೆ ರೆಡ್ಡೆ ರೆಸಿಪಿ ತೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತುಯಿನೆಗ್ ನಿಗ್ಲೆ ಮಾತೆನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು